ಪೂಜಾರನ ಎ, ಕೊಳಕ್ಕೆ 21 ರೋಷನ್ ಶಂಕರ ಪೂಜಾರನ ಬಿ. ಬಲ್ಲಮಲ್ಲ ವಿಭಾಗದಲ್ಲಿ ಕರೆಕ್ಟ್ ಗೊತ್ತೊಂದಲ್ಲ. ಕೊಳಕ್ಕೆ 21 ರೋಷನ್ ಶಂಕರ ಪೂಜಾರನ ಎ, ಕೊಳಕ್ಕೆ 21 ರೋಷನ್ ಶಂಕರ ಪೂಜಾರನ ಬಿ ಇರಲು ಕರೆಕ್ಟ್ ಗೊತ್ತೊಂದಲ್ಲ. ಒಂದು 3 ವರ್ಷದ ಕಮಲ ಕ್ಷೇತ್ರಕ್ಕೆ ಬರ್ತದೆ. ಬಲ್ಲದ ಎಲ್ಲಿಯ ವಿಭಾಗಗಳಿದ್ದು ಇಂಥ ದಿನ ಬಲ್ಲದ ಮಲ್ಲ ವಿಭಾಗದ ಸ್ಪರ್ಧೆಯಲ್ಲಿ ಭಾಗವಹಿಸ್ತಾ ಹೊಂದಿದ್ದಾರೆ. ಕೊಳಕ್ಕೆ 21 ರೋಷನ್ ಶಂಕರ ಪೂಜಾರನ ಎ ಬೊಕ್ಕ ಬಿ ಇರಲು ರೋಷನ್ ಶಂಕರ್ ಪೂಜಾರ್ಲೆ ಎರಡಕ್ಕೆ ಬಣ್ಣ ಈರ್ ನಮ್ಮ ಕೊಳಕ್ಕೆ ಐನೊಕ್ಕೆಲ್ ಈರ್ ಏತ್ ವರ್ಷದಿಂದ ಕಟ್ರೆ ಸುರು ಮಾಡ್ತಾರೆ ಬೊಕ್ಕ ಇರೇಗೊಂದು ಉಮೇದ್ ಎಂಚ ಬರ್ತನ ನಾನು 2019 ಕಟ್ಟದ ಆ ವರ್ಷ ಎಂಕಲ್ ಬನ ಹೊಸತ್ ಬರ್ತದೆ ಆತ ಎಂಕಲ್ 2020 ಬೆಂಗ್ಳಿಗೆ ಮೆಡ್ಲ್ ಆರ ಶುರು ಆಗ್ತಾನೆ ಬಲ್ಲ ಮಂಜಾಡ್ ಫಸ್ಟ್ ಮೆಡ್ಲ್ ಆತ ನಂಗೆ ಬಲ್ಲ ಮಂಜಾಡ್ ಅಂಚೆ ಭಾಸ್ಕರ್ ಸುಬ್ಬೈ ಕೋಟೆ ನೋಟ್ ಪನ್ನ ಅಂಚನೆ ಗಮ್ಮತ್ತಿಗೆ ಬಂದಿತ್ತು ಅದ ಗಾರ್ನಟ್ಟು ಪನ್ನ ಆರ್ನಾಗ ಎರು ತೊಟ್ಟು ಪೂದು ಎಂಕ್ಲಿಗೆ ಒಂಜಿ ಕಟ್ಟಗ ಪನ್ನ ಒಂಜಿ ಕಟ್ಟದ ನಾವು ಉಮೇದ್ ಬರ್ತದೆ ಅಂಚ ಅವೇಳ್ ಬೊಕ್ಕ ಈರ್ ಐತಂಜಿ ಸಾಧಾರಣ ಇತ್ತಂಜಿ 14 ಮಾಡ್ದು ಈರ್ ಕಟ್ರೆ ಸುರು ಅವೇಳ್ ಬೊಕ್ಕ ಇರೇಗೊಂಜಿ ಏತ್ ಮೆಡಲ್ ಅನ್ ಎಂಕ್ ಟೋಟಲ್ ಜತೆಟೆ ಮೂಜಿ ಮೆಡ್ಲ್ ಆತನ ವೈಟ್ ಬಲ್ಲದ ಎಲ್ಲಿ ಬೊಕ್ಕ ಏಲ್ ಮೆಡ್ಲ್ ಎಂಕ್ ನಿಟ್ಟ ಬರಪಡಿ ನಾಗು ಇತ್ತೆ ಮಿಜಾರ್ಡ್ ಉಂಡದೆ ಆಯ್ತೊಟ್ಟು ಎಂಕ್ ಒಂಜಿ ಏಲ್ ಮೆಡ್ಲ್ ಆತನ ಆಯ್ತೊಟ್ಟು ಏಲ್ ಮೆಡಲ್ ಆಯ್ತೊಟ್ಟು ಸೇರ್ದು ಏಲ್ ಮೆಡ್ಲ್ ಆತನ ಎಂಕ್ಲೆ ಈರ್ ಬನ್ನಗ ಒಂದು ಕರೆಕ್ಟ್ ಬರ್ನಾಗ ಬೊಕ್ಕ ಇರ್ನ ಆಯ್ತ ಪ್ರಾಕ್ಟೀಸ್ ಅವು ಎಂಚ ಕೊರೊಂದುಲ್ಲ ಅವು ಎಂಕಲ್ ಡೈಲಿ ರೂಟೀನ್ ಪನ್ನ ಇತ್ತೆ ಮರಿಯಲ್ಲ ದಪ್ಪಾಗ ಎಂಕಲ್ ಜಸ್ಟ್ ತಾಂಗುಡ ಬಕ್ಕ ಮರಿಯಲ್ಲ ಕರಿಯತ್ತಗ ದತ್ತದ ಪತ್ತದ ಕುದಿ ಮಲ್ಪೊಡು ಒಂಜಿ ಮಿನಿಮಮ್ ಒಂಜಿ ಐನಾಜಿ ಕುದಿ ಹಾಕೊಂಡು ಐಡ್ ಬಕ್ಕ ಸೆಟ್ಟಿಂಗ್ ಹಾಕೊಂಡು ತೂಡು ಬುಡ್ಪುನೇರು ತೂಡು ಗಿಡವನೇರು ತೂಡು ಅವು ಸೆಟ್ಟಿಂಗ್ ಐನೇಡ್ ಬಕ್ಕನೆ ನಾವು ಒಂಜಿ ಏನಂಡಲ್ ಫೈನಲ್ ಮಲ್ತದ ನಮ್ಮ ಚಪ್ಪರೆ ಹೋಗ್ತು ಈರ್ ಅವೇನು ಕಟ್ಟೋಡು ಬಂದಾಂಡ ಇದು ಎರು ಜತೆ ಮಲ್ಪೋಡು ಬಂದಾಂಡ ಇರ್ನ ಪ್ರಕಾರ ಅವ ಐಕ್ ಏನ ಪುರ ಮ್ಯಾಚ್ ಆವಡ್ ಬಂತಾರ ಗಿಡವನೇರು ಕ್ಲೀನ್ ಪಾರೋಡು ಬುಡ್ಪುನೇರು ಅದೇ ಪಾರೋಡು ಪನ್ನೆ ಗಿಡವನೆಲ್ಲ ಬುಡ್ಪುನೆಲ್ಲ ಒಂದೇ ಲೆಕ್ಕ ಪಾರಣ ಮಾತ್ರ ನಮಕ್ ಮೆಡ್ಲ್ ಮಾಲ್ಪಾರ ಸಾಧ್ಯ ಆಯ್ತೊಟ್ಟು ಗಿಡವನೆಲ್ಲ ಅದೇ ಬಿರ್ಸಾದಿಗೆ ಎಪ್ಪೋಡು ಗಿಡವನೆಲ್ಲ ಸ್ವಲ್ಪ ಕಮ್ಮಿ ಮಲ್ಪನಲ್ಪ ಬಡು ಮುಟ್ಟವನಾಡು ಸ್ವಲ್ಪ ಇಂಚ ಬಲ್ಲದಿಕ್ಕು ಬಣ್ಣ ಮೂಜಿ ವಸ್ತುಲ ಒಟ್ಟು ಸೇರ್ನ ಮಾತ್ರ ಮೆಡ್ಲ್ ಏರು ಬುಡ್ಪಿನೇರು ಬುಡ್ಪುನ ಗಿಡವನ ಪ್ಲಸ್ ಬುಡ್ಪವನಾಗು ಬರುತ್ತೆ ಮಾದ ಬುಡ್ಪ ಅಗುಲ್ಲ ಅವು ಒಟ್ಟು ಕ್ಲೀನ್ ಅಂಡ ಮಾತ್ರ ಟೀಮ್ ಕರೆಕ್ಟ್ ಇತ್ತನ ಮಾತ್ರ ಈರ್ ಅವು ಇದೆ ಎರು ಸಾಲಿಗೆ ಬರ್ನಾಗ ಎರು ಕೊಂಚ ಫೈಟ್ ಆತನು ಇಜಿಡ ಒಂದು ಸಾಲಿನ ಕ್ಯಾಪಲ ಮದದು ಹೋಗುಜಿ ಅಂಚ ಬಂತಿನ ಸಾಲ ಸಾಧಿತ ಪೆರೋಡಿ ಪುತ್ತಿಗೆ ಅಪ್ಪಗ ಎಂಕಲ್ನ ಫೈಟ್ಸ್ ಪನ್ನ ಒಂಜಿ ಕಂಬಳ ಗುಲ್ಲು ಎಂಕ್ಲೆಂಟಿದೆ ಒಂಜಿ ಕಂಬಳ ಎಂಕುಲ್ದಿ ಒಂದಿತ್ತು ಫೈಟ್ ಇತ್ತು ನಪ್ಪಗ ಒಂದು 2021 ಪಾತಾರೆ 2021 ಪಾತಾರೆ ಅವಾಗ ರೆಡ್ ಟೀಮ್ ಎಲ್ಲ ಫೈಟ್ ಕೊರೊಂದಿತ್ತ ಐಟಿ ಇರಿದಾಲ ನೆನೆ ಮಲ್ಪನಾಡು ಕಂಬಳೋಡಿಂಚ ಸಾಲ್ ಕೈತಲ್ ಬುರ್ದುನು ಫೈಟ್ ಇತ್ತನು ಅಂಚ ಬಂದಿನಾಂಡ ಅವು ಎಂಕ್ಲಿಗೆ ಬಲ್ಲ ಮೂಲು ಅಡುವೆ ಕಮ್ಮ ಅಡುವೆ ಒಂದು ಮಂದಿ ನಮ್ಮ ಮೂಲ್ಯ ಒಂದು ಊಟಿಗಾದನ ಕಮಲಜ್ಜಿ ನಮ್ಮ ನರಿಂಗನ ಕಂಬ್ಳೋಡು ಮೂಜಿ ಪಾಲ್ಸ್ ಇಡ್ಬೋಯಿ ನಾವು ಎಂಕ್ಲಿಗೆ ಅವು ಪನ್ನ ಎಂಕ್ಲು ಅವು ಫೈಟೇ ಇತ್ತನ ಆಕ್ಚುಲಿ ಅಗಲ್ಲೆಗ್ಲ ಎಂಕ್ಲಿಗೆಲ್ಲ ಫೈಟೇ ಅವು ತಿಕ್ಕಂಡ ಪನ್ನ ಆ ಟೈಮ್ ಒಂದು ಚಂದ್ರನ್ ಎತ್ತೇರು ಎಂಕಲ್ ನಂಜೇರು ಪೆರೋಡಿ ಬೊಕ ಅದಾಗ ಕಾಲುಪಾನ ಮಜ ಇರುತ್ತಂಡ ಅವು ಕೋಟೆನಾಗು ಭಾಸ್ಕರ್ ಕೋಟೆನಾಗು ಜೊತೆ ಅವು ಬೊಕ ಮಲ್ಲ ಕಾಂಡು ಅಂಚ ಕೊಳಕ್ಕೆ ಅದಾಗ ಅವು ಮಲ್ಲ ಏನ ಇಡ್ಬೇಕು ಮೂಜಿ ಟೀಮ್ ಆದಾಗ ಅದು ಫೈಟ್ ಇತ್ತು ನಿಗಲ್ಲ ಮೂಜಿ ಬಂದಾಗ ಅವು ಸಾಲು ಗೋಮೂರ್ನಲ್ಲಿ ಫೈಟ್ ಫೈಟ್ ಲೆಕ್ಕನ ಇತ್ತು 15 ಇರ್ಬೇಕು ಫೈಟ್ ಇತ್ತು ಈರ್ ಇದನಿ ಅವು ಫೈಟ್ ಇರುತ್ತೆ ಕೊಳಕ್ಕೆ ಉಂಟು ರಾಜ ಕೊಳಕ್ಕೆ ಜೂನಿಯರ್ ಇತ್ತೆ ಸೀನಿಯರ್ ಈರ್ ಬಂದಾಗ ನಂಜಿ ವೈಯಕ್ತಿಕ ಜೀವನ ಬೊಕ್ಕ ಈ ಕಂಬಳ ಜೀವನ ಒಂದು ರಡ್ಡಿನ ಇಂಚ ತಾಳಮೇಳ ಮಲ್ತ ಹೋಗ್ಪಾರ ಆಪುಂಡು ಸಾಟರ್ಡೆ ಪನ್ನ ಫ್ರೈಡೇ ದನಿ ಮೈಂಡ್ ಸೆಟ್ ಅಪ್ ಉಪ್ಪುಂಡು ಶನಿವಾರ ಅವು ಏನ್ ಎತ್ತನಲ್ಲಿ ಬುಡ್ದು ಬರ್ಪಾನೆ ಕಂಬಳ ಬಂದಿಪ್ಪನ ಬೇರೆ ಏನು ಬೇಲೆ ಎತ್ತನಲ್ಲ ಬುಡ್ದು ಬರ್ಪಾನೆ ಇದನ್ನ ಒಂಜಿ ಆಲ್ಟರ್ನೇಟಿವ್ ಏನಂಡಲ್ಲ ಇರ್ನ ಟೀಮ್ ದ ಬಗ್ಗೆ ಬಂದ್ಪನಾಂಡ ಇರ್ನ ಟೀಮ್ ಇತ್ತೆ ಎಂಚ ಉಂಡು ಇದನ್ನ ದಾದನ ಚೇಂಜಸ್ ನನ್ನಲ್ಲ ಆವಡು ಬಂದಿತ್ತನೆ ನಾನು ಟೀಮ್ ಇಡ್ದಾಲ್ ತೊಂದ್ರೆ ಇನ್ನಿ ಬೈತಾರೆ ಟೀಮ್ ದ ಕಂಬೈಂಡ್ ಇದನ್ನ ನಮ್ಮ ಟೀಮ್ ಇಡ್ದಾಲ ಪನ್ನ ನಾಟ್ ಎನ್ ಇಶ್ಯೂ ಅಗಲ್ ನಾತ ಅವು ಮಲ್ತೊಂದು ಒಂದು ಗೋಲ್ಪೆ ದಾಲ ನಮಕ್ ಪನ್ನ ಅವು ಮಲ್ಪ ಒಂದು ಮಲ್ಪ ಪನ್ನೋಡ್ ಬಂದಿದ್ದಿ ಅಲ್ಲ ಅವು ಇರು ಇತ್ತೆ ಇರ್ನ ಇತ್ತೆ ಏತ್ ಏರು ಸಾಂಕೊಂದುಲ್ಲಾರು ಏನಾಡು ಇತ್ತ ನಾಲಿತ್ತು ಒಂಜಿ ಕೊರ್ತಾನು ಅಂಕರ್ ಜಲ್ದಾಗಲೆಗ್ ಇತ್ತ ಮೂಜು ಐತೆ ಮೂಜು ಒಂಜಿ ಸೀನಿಯರ್ ಎರಡು ಜೂನಿಯರ್ ಸೀನಿಯರ್ ಬೇರೆ ಜೊತೆ ಮಲ್ತೊಂದುಲ್ಲಾರ ಈ ವರ್ಷ ಅದು ಕರೆಕ್ಟ್ ಜೊತೆ ತಿಕ್ಕಿಜ ಮೆಡ್ಲ್ ಆತನ ಇರುತ್ತೆ ಜೊತೆ ತಿಕ್ಕಿಜ ಅಂಚದಿತ್ತೆ ಇಲ್ಲಾಡಿ ಸೀನಿಯರ್ ಜೊತೆ ನೆಕ್ಸ್ಟ್ ಇಯರ್ ತೂ ನನ್ನ ದುಮ್ಮುಗಿರಿಗೆ ಎಂಚಿನ ಅಪೇಕ್ಷೆ ಉಂಟು ಬಂದಾಗ ಎಲ್ಲೇ ಪ್ರಾಯ ನನ್ನ ಕಂಬ್ಲೋಡ್ ಮಸ್ತ್ ಬುಲಿಯರ್ ಕಂಬಳ ಹೇಪ ಉಂಡು ಅದ ಮಟ್ಟ ಪೋರೇನೆ ಐಕಿದಲ್ಲ ಥಿಂಕ್ ವಾಲ್ಪರ್ ನಿಜ ಆಕ್ಚುಲಿ ಕಂಬಳ ಏದ ಮುಟ್ಟ ಉಂಡು ಅದ ಮುಟ್ಟ ಎಂಗ್ಲೇರು ಗಿಡ
ಇತ್ತೆ ಇರ್ಲಕ ಲತ್ತು ಪ್ರಾಯದಗಳು ಕಮ್ಲೋ ಬರೋದು ಅಗಲಿಗೆ ಈರೊಂಜೆ ಎರು ಕಟ್ಟದಿನಾರಾದ ಆಯ್ತು ಅನುಭವ ಎತ್ತಿನಾರಾದ ಈ ರಗಲಿಗೆ ಏನ ಬಂತ ಯಾನೈಕ್ ಇತ್ತೆ ಅಂಚ ಪಂಪು ಲೆಕ್ಕೇಜ್ ದೇವನ ಎರುಗಟ್ಟು ನಾತು ಸೊಲಬೇಕು ಐಕ್ ಮಸ್ತ್ ಬನ್ನ ಪೇಷನ್ಸ್ ಬೋರ್ಡು ಪ್ಲಸ್ ಐಕ್ ಅನ್ನ ಒಂಜಿ ನಮ್ಮ ಒಂಜಿ ಹಾಫ್ ಮೈಂಡ್ ಅವಲೇದು ಯೋಡಪ್ ನೆರುಕ್ಕೆ ಹಾಫ್ ಮೈಂಡ್ ಇನ್ವಾಲ್ವ್ಮೆಂಟ್ ಇತ್ತನ್ನ ಮಾತ್ರ ಇರು ಖಾಲಿ ನಮ್ಮ ಇರುತ್ತುಂಡ ಬೇತೆ ದುಡ್ಡಿತ್ತು ನಾನು ಎರುಗಟ್ಟು ಒಂಡ ನಮ್ಮ ಕೈಗೆ 90% 70% ಎರು ಕೊರೋಡೆ ಇದು ಅಪ್ಪಂಡ ಮಾತ್ರ ಇರು ನಮ್ಮ ಟೈಮ್ ಕೊರೋಡ ಟೈಮ್ 100% ಕೊರೋಡ ನಾನು ಇದು 50% 100% ಕೊರೋಡ ಮಾತ್ರ ಇರು ಬೇಲೆದಾಗ ಉಪ್ಪು ಇರು ನಮ್ಮ ಕುಡುಬಾಡುವ ಬೈಬಾಡುವ ಬಟ್ ಅಗಳು ಪಾಡುವೇರ್ ಇಜ್ಜ ಟೈಮ್ ಊರು ಇಜ್ಜ ಒಂದ್ ಚೂರ್ ನಮ್ಮ ಅಂಚಿಂಚಂಡಲ ಏತ್ ಎಡ್ಡೆ ಇರುತ್ತ 7 ಲಕ್ಷ ಇರುಂಡಲ ಕೊಂಡೆ ಅಂಚ ಅದು ಪುನಃ ನಮ್ಮ 100% ಆಗಿ ಕೊರೋಡೆ ಐಕ್ ನಮ್ಮ ಏತ್ ಸಮಯ ಕೊರ್ಪ ಆತ ನಮ್ಮ ಏರು ಫಲಿತಾಂಶ ನಮಗೂ ಕೊಡ್ತಿ ಈತ ಗಿಡವನಗಲ ಬಗ್ಗೆ ಬಂದಿರಾಂಡ ಎಂಕ್ ಗಿಡವ್ರ ಅಂಚ ಮೆಡ್ಲಾನ ಸೀನು ಶ್ರೀನಿವಾಸ್ ಗೌಡ್ ಗಿಡ ಕೊಡ್ತೇರು ಬಕ್ಕ ನಮ್ಮ ಭಟ್ಕಲ್ ಮನೋಜ್ ಇತ್ತ ಗಿಡ ಒಂದಿಲ್ಲ ಎಂಕಲ್ ಆಯ್ತಾ ಪನ ಅಂಚ ಏರ್ಲ ನಮಕ್ ತೋರಕ್ ರಿಕ್ವೆಸ್ಟ್ ಮಾಡ್ತಾನೆ ಏರ್ಲ ಗಿಡ ಕಾಲ ಬೊಚ್ಚನ್ ಬಂತು ನಮ್ಮ ಇಜ್ಜನ್ಲ ಬಂತು ಈತ ಬರ್ತು ನಮ್ಮಟ್ಟು ಬಾತಿರ್ನಾರು ಕೊಳಕ್ಕೆ 22 ಐನೊಕ್ಕೆಲ ರೋಷನ್ ಶಂಕರ್ ಪೂಜಾರು ಮೇರೆಗೆ ಸೊಲ್ಮೆ ಸಂದಾಯ್ತು ಅಂತ ಇರ್ನ ಕಮಲದ ಜೀವನ ನನಾತು ಯಶಸ್ಸು ಈ ಕಡೆ ಬಂದಕ್ಕೆ ಸೊಲ್ಮೆ ಥ್ಯಾಂಕ್ ಯು